ಪಾಲೆದ ಕಷಾಯ ಬುಲ್ತುಂಡ ಇರೆಗೆದೂರು ಗೈಸ್ ತುಲೆ ಮಲ್ಲ ಡಬ್ಬ ಐಸ್ ಕ್ರೀಮ್ ದಾಯ ಗೊತ್ತಾ ಬೊಂಬೈದ ಅಕ್ಕನ ಮಾಮಿ ಇಜ್ಜೆರ ಅರ್ನ ಬರ್ತದೆ ಲೆಕ್ಕಡ ಅರ್ನ ಟ್ರೀಟ್ ತುಲೆ ಸತ್ಯ ಪನ್ಪೆ ಎಂಗ್ ಮಾತಲ ಇಷ್ಟ ಉಂಡು ಆಡ ಜೋಕುಲು ತಿಂದಿ ಬೊಕ್ಕ ಎಂಕ್ ಒಂಜಿ ಆಸೆ ಎಂಚಿನ ಮನೆ ಜೋಕುಲು ತಿನ್ನಾಡ ಬೊಕ್ಕ ಯಾನ್ ತಿನ್ಪೆ ಶ್ರೀಕೃಷ್ಣ ಬೆಣ್ಣೆ ತಿನ್ನಕ ನಮ್ಮ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಮುಲ್ಲು. Happy journey, bye bye. Happy ಒಂದು ಒಲ್ಚ ಬತ್ತುಂಡು they. Hi ಮಾತೆರೆಗ್ಲ ನಮಸ್ತೆ. ಸೊ ಇನಿ ಆಟಿ ಅಮಾವಾಸ್ಯೆ, ಕಷಾಯ ಪರ್ಪುನಂಚಿನ ದಿನ. ಸೊ ಆಲ್ರೆಡಿ ಲಚ್ಚುಗು ಪರ್ಪಾಯಿನ ವಿಡಿಯೋ ಮಲ್ದೆ. ಸೊ ನಿಕ್ಲೆಗ ಪಾಡ್ವೆ ಅಂಚನೆ ಇತ್ತೆ ಯಾನ್ ಪರ್ತಿಜಿನಲ್ಲ, ಮುಕ್ಳು ಪೂರ ಪರ್ದ ಆತನೆ, ಯಾನ್ ಒಂಚೂರು ಲೇಟ್ ಆಂಡಿನಿ. ಸೊ ಇತ್ತೆ ಬೊಲ್ಪೊಲ್ಪಗೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತದೆ. ತಿಲೆ ಜೀವಿತ ಪೂರ ಪರ್ದಾಂಡೆ, ನಾ ಕಂಡಲ ಬತ್ತಿತ್ತೆ ಆರ್ಲ ಪರ್ದಾಂಡ್, ರಾಹುಲ್ ಮಾತ ಪರ್ದಾಂಡ್ ಇತ್ತೆ ಲಾಸ್ಟ್ ಎನ್ನ ಸರದಿ. ಸೊ ಇನಿ ಕಂಪ್ಲೀಟ್ ವ್ಲಾಗ್ ಆಟಿ ಅಮಾವಾಸ್ಯೆದೆಲ್ಲ ಆದಿಪ್ಪುಂಡು, ಬೊಕ ಇಲ್ಲಲೇ ಇಪ್ಪುನಂಚಿನ ಕೆಲವೊಂಜಿ ಆತ daily vlogs. So ಬಲೆ ಇನ್ನಿತ ವ್ಲಾಗ್ ಶುರು ಮಂತ್ ಇದು ಬೇರೆ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿದ್ರೆ ದಯಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಅಂಚನೆ Vijay Kavitha's world YouTube channel subscribe month support ಮಂತ್ಲೆ ಪನದು. ಬಲೆ ಇನ್ನಿತ ವ್ಲಾಗ್ ಶುರು ಮಂತ್ಗ. ಎಸ್, ಇನ್ನಿತ ವ್ಲಾಗ್ದ ವಿಷಯ ಬಾಳೆದ ಕೆತ್ತೆದ ಕಷಾಯ ಪರ್ಪಿನಂಚಿನವು. ಸೊ ಆಟಿ ಅಮಾವಾಸ್ಯದ ಬಗ್ಗೆ ಅತ್ತ ಅಂಚಾದ್ ಅವೆನ್ ಎಂಚ ದೆಪ್ಪುನು ಪಂಡದು ಜಸ್ಟ್ ವಿಡಿಯೋಡು ತೋಪಾಗ ಪಂಡದು ಈ ವಿಡಿಯೋ ಪಾಡೊಂದುಲ್ಲೆ. ಒಂದು ಆಕ್ಚುಲಿ ಯಾನ್ ಮಂತಿನ ವಿಡಿಯೋ ಅತ್ತು, ಒಂದು ಸಚಿನ್ ಮಲ್ತಿನ ವಿಡಿಯೋ. ಅಕ್ಲ ಇಲ್ಲಗ್ ಬೊಲ್ಪೊಲ್ಪುಗೆ ಪೋದು, ಇಲ್ಲದ ಕೈತಲ್ ಬೊಲ್ಪೊಲ್ಪುಗೆ ಪೋದು ಪಂಡ 4.5 ಗಂಟೆ ಪೋತೆಗೆ ಪೋದು ಕನ್ನತಿನಂಚಿನ ಒಂಜಿ ಕೆತ್ತೆ ಒಂದು ತುಲೆ ಎಂಚ ದೆಪ್ಪುನು ಪಂಡ ಪನ್ಪೆಯಾನ್. ನೇನು ನಿಕಲ್ ಕತ್ತಿಡ್ ಮಾತ ದೆಪ್ಪೆರೆ ಬಲ್ಲಿ, ನೇನು ಕಲ್ಲುಡು ಗುದ್ದುದು ದೆಪ್ಪೊಡಿಗೆ. ಸೊ ಅಂಚನ ಮಾತ್ರ ಇಟ್ಟು ಒಂಜಿ ಮರ್ದದ ಒಂದು ಉಪ್ಪುನು ಪನ್ಪೆರ್. ತುಲೆ ಒಂದು ಇಂಚೆಪ್ಪುಂಡು ಕೆತ್ತೆ. ಸೊ ನೇನು ಬೊಕ್ಕ ಕಷಾಯ ಮನ್ಪುನು ಪಂಡ ಕೆಲವುದಕ್ಲು ಮಿಕ್ಸಿಡ್ ಮಲ್ಪೆರ್, ಕೆಲವುದಕ್ಲು ಕಲ್ಲುಡು ಗುದ್ದುದು ಐತ ಕಷಾಯ ದೆಪ್ಪೆರ್. ಸೊ ಅವು ಅವಕ್ಲಕ್ಲಿನ ಅನುಕೂಲಗ್ ಬುಟ್ನ. ಸೊ ನೇನ್ ಐದ್ ಬೊಕ್ಕ ಪರ್ಪುನು ಕೈಪೆ ಪಂಡ ನೆತ್ತಾದ ಕೈಪೆ ಇಜ್ಜಿ. ತುಲೆ ಯಾನ್ ಲಚ್ಚು ಮಾತ ನೇನು ಪರ್ತ, ಇಂಕ್ಲ ರಿಯಾಕ್ಷನ್ ಎಂಚ ಉಂಡು ಪಂಡ ನಿಕ್ಲೆ ತುಲೆ. ಲಚ್ಚುಗು ಕಷಾಯ ಅರ್ಪಾವನೆಗೆ, ಲಚ್ಚುಗು ಕಷಾಯ. ಎಂಚಿ ಮಂಗೆ ಅನ್ಪಾಟಿಗೆಯ. ಅಂಗಿಗೆ ಬಂದು ನಿಕ್ಲೆ ಮತ್ತೊಂದು ಪರ್ಪಲೆ ಮಗ ನಿತ್ಯ ಆಪಿಟ್ಟು. ಪಾಲೆದ ಕಷಾಯ ಬುಲ್ತುಂಡ ಇರೆಗೆದೂರು. ಮಲ್ಲ ಜೋಕುಲಿ ಪರ್ಪೆದ ಅಲ್ಲ. లచ్చు పోతుండు చూడాలి పోతుండు. నన్ను ఈయన మా జత్తు దాక్తే నిలబరాయాలి. కొంచెం తెలిపొందులే. రాత మగ జీతనా జీత. ಕಷಾಯ ಕೊನ್ನಿ ಕೈಪೆ ಕೊನ್ನಿ ಏಳು ಮೊಗ್ಗೆ. ಇಲ್ಲಗೆ ನಾಟಕ ಅನ್ಕೊಂಡಿತ್ತೆ. ಹೇಳಿಯಾ ಅಮ್ಮನ ಅಮ್ಮಗ್ ಅಡ್ಡ ಅಡ್ಡು ಬಿಡು ಅಮ್ಮ. ಕಂದ ಜೀತ ಜೀತ. ಗೀತ ಕೊರ್ನಾ ಪನ್ಪೆ ಬನ್ ಪನ್ಪೆ ಬನ್ ಪೊಪ್ಪಡ ಪನ್ಪೆ ಬನ್ಲೆಪ್ಪ. ಕಾಣಕ್ಕೆ ಪೆಟ್ಟಿನಡ ಅಂತ. ಬಾ ಬಾ ಪೋ. ಬಾಬಾ ಬಂದು ಪೋ ಪೋಗೆ ಮತ್ತೆ ಪಟ್ಟಿ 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 ಪಡಿ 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 ಪಡಿ. ಏನಪ್ಪ? ಪಟ್ಟಿ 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 ಪಟ್ಟಿ. ಗೀತ ರಾಹುಲ್ ಒಳ್ಳೆ ರಾಹುಲ್. ಅವು ಲಚ್ಚು ನಿಜ ಮಾಸ ಕೊಡ್ತಾರೆ. ಈ ಬಾರಿಯಾನ? ಏತ್ ಬಾರಿಯ? ಮಾಸ ಬಾಬಾ. ಒಂಜಿ ಗ್ಲಾಸ್ ಪರಂದ ಯಾನ್ ಒರ್ತಿ ಅದ. ಅಕ್ಕ ಬರ್ತಿರುತ್ತೆ. ಎಂಕ್ ಆಟಿದ ಕಷಾಯ ಕೊರಿಯರ ರೆಡಿ ಅದು ಗುಲ್ದೇರು ಎನ್ನ ರಿಯಾಕ್ಷನ್ ತೀಯರೆ. ಹೆಂಗೂ ತಿನ್ನಾನು. ಅರೆ, ಏನು ಕೂಡ ತಿನ್ನಡ. ಓ, ಬೆಲ್ಲಲ ಕನತದೇರು, ಕಷಾಯ ಎಲ್ಲ ಉಂಡು. ಸೊ ಇತ್ತೆ ಪರ್ಪನಂಚಿನ ಟೈಮ್. ಬಲೆ ಬಲೆ. ಚೂರು ಬೆಲ್ಲ ತಿನ್ನಿ. ಬೆಲ್ಲ ತಿಂದದ. ಬೊಕ ಕಷಾಯ ಬಾಯ್ಗಾಡ್ಲಿ. ಹಾ, ಇದು ಬರಲಿ ಅವಾಗ ಚೀಪ್. ಯಾವುದು? ಚೂರು ಬರಲಿ, ದಾಸ ಕೊಡ್ತೀವಿ. ವಾಸನೆ. ಚೂರು ಬರಲಿ, ನಮ್ಗೆ ಚೂರು ಕೊಡ್. ವಾಸನೆ ದೋಚಿರ್ ಕರ್ಲಿ ಬರ್ಲಿ. ಎಲ್ಲ ರಿಯಾಕ್ಷನ್ ಅಂಚೆ ನಿಂತೇನೆ. ಹ್ಮ್, ಎಂಚು ಕಾಯ್ಪೆ. ఒక ಪಾಲ ಮರಪಂದ ಕೈಪೆ ಕಷಾಯ. ಬಚ್ಚು ಕಷಾಯ ಬರೋದನ್ ಬೋಡ. ಆಟದ ಅಮಾವಾಸ್ಯದಾನಿ ಎಂಕಿಲ್ಲ ದಾದ ಮನ್ಪುನು. ನನ್ನ ಬೊಟ್ಟು ಬಾರ್ದು ಜೀವನ ನೋಡ್ಚಿ ಬೋಲ್ ಬೋಲ್ ಬೊಟ್ಟೆಲ್ಲ ಹಚ್ಚು ತಿಂದಲ್ಲ. ಲಚ್ಚದ ಇದು ಅದೇ ಪರಿಯರು. ಅಮ್ಮ ಗೊತ್ತಿಲ್ಲ ಅಂತ ಬರೋದಿಲ್ಲ. ಇಂದೆ ಆತ ಪರಿಯರು. ಆತೆ ನಾನು. ಆ ರಾತ್ರಿ ಬರ್ಲಿ. ಅಜ್ಜಿ ಐಪೆ ಇದು. ಅತ್ಯ, ನಾನು ಈತು ನಲ್ಲ ಲೋಟೆ, ಒಂಜಿ ಲೋಟೆ ಎಂಬಲು ಇಂಚಿನ ಅರ್ಧ. ಬೊಕ್ಕಡೆ ಬೊಕ್ಕಡೆ ಅಲ್ಲ ಕುಟ್ಟು ನೆಲ್ಲು. ಆಯ್ತು, ಕೇಳಿ. ಬೆಲ್ಲೆಟ್ಟುಂಡು. ಇಜ್ಜಿ ಬೇಕು, ಒಂಜಿ ಲೋಟೆ, ಒಂಜಿ ಲೋಟೆ. ಅಣ್ಣ ಅಣ್ಣ ಫುಲ್ ಬರ್ತೇವೆ, ಫುಲ್ ಲೋಟ ಬರ್ತೇವೆ ಅಣ್ಣೆ. ಐನ್ ಪರ್ ಮಗ ನನ್ನ ಕುಡ್ಡ ಎಂಕ್ಲೆ ಪರಿ ಆವಂದ. ಅಂದ. ಹಾ. ಮುಚ್ಚಿಲೆ. ಅಪ್ಪ ಈ ಪರಿ. ಎಂಕ್ಲೆ ಬರ್ರ ಒಂದು ಒಂದಾರೆ ಬರಲಿಯಾ. ಆಮೇಲೆ ಅವು ಎನ್ನ ಮಗಲೆತ್ತ ಅಂದ ಬೊಕ್ಕದಾಯ್ತಮ್ಮ ಐದು. ಬೊಕ್ಕ ಬೊಕ್ಕ ಬೊಕ್ಕ. ಅತ್ತ, ಒಂಜಿ ಚೂರು. ಅಲ್ಪ ಬರ್ತಾರೆ, ಅಲ್ಪ. ತುಲ ಪಾಪ. ಯಪ್ಪ. ಬೆಲ್ಲ ಕೊಡ. ಎಂಚಿದ ಇದ್ದೀನಾ ನಾನು ಎಂಚಿದ. ಮಂಚ ಕೈಪೆ ಇದ್ದ. ಒಬ್ಬ ಅಂಚೆ ಇದ್ದೀನಿ, ಅಂಚೆ ಇದ್ದೀನಿ, ತೊಂದರೆ ಇಲ್ಲ. ಬೊಕ್ಕದಾಗ್ತದೆ. ಬಾಡಿ ಈಟ್ ಇಜ್ಜನ್ ಹಾಕ್ಲಿಕ್ಕೆ ಕೈಪೆ ಬರ್ತದೆ. ಅಂದ ಬಾಡಿ ಹೀಟ್ ಇದ್ಲಕ್ಲೆಗ್ ಕೈಪೆ ಆಪುಂಡಿಗೆ. ಕೈಪೆ ಆಪುಜಿಗೆ. ಆಪುಜಿಗೆನಾ? ಕೆಬಿ ಹೊಂದಿದ್ನ. ಓಕೆ, ಹಿಂಗ್ ಕೈಪೆ ಅಂಡ್ ಇರಾಗ ಹೀಟ್ ಉಂಡಾ? ಅಂಚತ ಪಿಂಪಲ್ಸ್ ಬಿಡ್ದೆ ಮೂಡು. ಅಪ್ಪ, ನಾನು ಮುಸುಂಡು ಏದು ಪಿಂಪಲ್ಸ್ ಉಂಡು. ಇರಂಚ ಡೆಪ್ಪುಚ್ಚಿ ನರಕ್ ತೊಂದೆ ಕುಂದಿರ ಕುಂದು ಸಂತೆ. ಬೆಲ್ಲ guys, ಬೆಲ್ಲ. ಇಂಚು ತಿನ್ನ ತಿಂತೇನೆ. ಕಷಾಯ ಪರಂದೆ ಬೆಲ್ಲ ತಿನ್ನೋದಿಲ್ಲ. ಏ. ಲಕ್ಕಿ ಲಕ್ಕ ಆಧಾರ ಏಳು ಗಂಟೆ. ಕೂಲಿನ ತೆಗೆದಿದ್ದೀರಿ. ಯಬ್ಬಾ ಯಬ್ಬಾ ಯಬ್ಬಾ, ಮೋರೆಲ್ಲ ತೆಗೆದಿದ್ದೀರಿ. ಓ. ಪಾಡ್ಲೆ ಪಾಡ್ಲೆ. ಮೇಲೆ ತೆಗೆದಿದ್ದೀರು. ಓ. ಮೇಲೆ ಫುಲ್ ತೆಗೆದಿದ್ದೀರು guys. ಬತ್ತೆ ಬತ್ತೆ. ಮಾಮಿನಕ್ಲು ಬೊಂಬೈದ ಮಾಮಿನಕ್ಲು ಪೋಂದಿಲ್ಲೇರು. ಅಕ್ಲೆಲ್ಲ ವೀಡಿಯೋ ತೋಪದೆ ಮಾಮಿ ಪೋಂದಿಲ್ಲೇರು. ಮಸ್ತ್ ದಿನ ಅನ್ಬೇಕು, ರಡ್ಡು ವಾರ ಅನ್ನಕ, 2 ವಾರ ಪೋಂದಿಲ್ಲೇರು ವಾಪಸ್. ಅದೆಲ್ಲ ತೋಜವೆ. ಬೊಕ್ಕ ಕೋಡೆದ ಒಂಜಾತ್ ವೀಡಿಯೋಸ್ ಉಂಡು. ಸೊ ಅವೆಲ್ಲ ಪಾಡ್ದೆ. ನನ್ನ ನೆತ್ತೊಟ್ಟಿಗೆ ಮಿಕ್ಸ್ ಮಾಡ್ತದೆ ಅನ್ಕೊಚ್ಚಿ. ಕೋಡೆದ ಒಂಜಾತ್ ವೀಡಿಯೋಸ್ ಉಂಡು. ಫಸ್ಟ್ ಅವೆನ್ ತಗೊಂಡ್ ಬನ್ನಿ, okay. So guys, guys, ತುಲೆ ಮಲ್ಲ ಡಬ್ಬೆ ಐಸ್ ಕ್ರೀಮ್ ದಾಯ ಗೊತ್ತಾ? ಬೊಂಬೈದ ಅಕ್ಕನ ಮಾಮಿ ಇಜ್ಜೆರ, ಅರ್ನ ಬರ್ತಡೆ ಲೆಕ್ಕಡ್ ಅರ್ನ ಟ್ರೀಟ್ ತುಲೆ. ಟಾಯ್ ಹ್ಯಾಂಗೋದ strawberry flavour ice cream. ಓಲ್ಟಾಣ ಟಾಯ್. ಈತ ಒಂಜಿ ಉಪಾರ ಕೊಡು ಮಗ. ಓಕೆ ಓ ಓಕೆ ಓ ಇಂದಾಯ್ತಾ ಬೋಡೇರಿಗೆ ಇದು ಬೋಡಾ. ಬೋದು ನೆ ಬಾಬಾ ಅಂದು ಬೋಡಪ್ಪ. ಬೊಡ್ಚಿ ದೊಡ್ಡ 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 ಬೊಡ್ಚಿಗೆ. ಬೋಡು. ದೊಡ್ಡ ಬೊಡ್ಚಿ ನಕ್ಲಿ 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 ನಕ್ಲಿ. ಬೋಡಿ ಇರಗ. Ice cream, ice cream. ಲಚ್ಚುకు ಬೋಡಿ. First. ಬೆಂಕಿ. ಕೊರಿಯೆ ಕೊರಿಯೆ. ಅಂಚ. ಉಪ್ಪುನದುಲೆ ಲಾಸ್ಟ್ the ಖಾಲಿ ಅನ್ಪುಣಿಂ ಬೇರಿ. ఆయన ಪನೋಡ್ದಿಜ್ಜಿ. ಐಸ್ ಕ್ರೀಮ್ ಲೆಕ್ಕ. ಆಹಾ, ಯಾನೇ ಐಸ್ ಕ್ರೀಮ್ ಪ್ರಿಯೆ ಎನ್ನೆರ್ದು ಮಲ್ಲ ಐಸ್ ಕ್ರೀಮ್ ಪ್ರಿಯೆ ನಮ್ಮ. ನಮಗೆ ಬೇರಲ್ಲೇ. ಯಾನ ಸತ್ಯ ಪನ್ಪೆ, ಎಂಗ್ ಮಾತಲ ಇಷ್ಟ ಉಂಡು. ಆಡ ಜೋಕುಲು ತಿಂದಿ ಬೊಕ್ಕ ಎಂಕ್ ಒಂಜಿ ಆಸೆ ಎಂಚಿನ ಮನೆ ಜೋಕುಲು ತಿನ್ನಾಡು ಬೊಕ್ಕ ಯಾನ್ ತಿನ್ಪೆ. ಯಬ್ಬ. ಬೊಚ್ಚಿಂದು ಪನ್ಪುನೆ ದಯೆ ಜೋಕುಲು ತಿನ್ನಾಡು. ಇತ್ತೆ ಮಾತ ತಿಂದಾರಾ? ನೇಲ ಖಾಲಿ ನೆಟ್ಲ ಉಂಡು, ಖಾಲಿ ಅನ್ಪಿಲ್ಲ ಇಲ್ಲ. ಆಂಡ ಈ ಕತ್ತೆ ಹುಟ್ಟಿನಾಕ ಕಣತುಲೆ ಎಂಜಿ ಗೊತ್ತುನಾ? ನೆತ್ತ ನೆಟ್ಟು ಕಣತುಲೆ ವಾಸನ ಕಣತುಲೆ ಎಲ್ಲ ತಿಂತಾರೆ. ಉಂಡತ್ತ ಅಲ್ಪ ಪಾಡ್ದತ್ತದ ಈತ. ಎಂಕ್ ವಾ ನೆರಡೆ ಗೊತ್ತುಂಡು. ಶ್ರೀಕೃಷ್ಣ ಬೆಣ್ಣೆದಿಲ್ಲಕ್ಕ ನಮ್ಮ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಮುಲ್ಲು ಅಲ್ಲ. ಕೇನಂಡ ಎಂಕ್ ಯಾನೊಂದಿ ಕ್ವಶನ್ ಕೇಳುನು. ರಡ್ಡ ಆಂಜೋಕುಲು ಇಪ್ಪುನಗ ಎಂಕ್ ಕಾಲ್ ನೇರ್ನ ಸರಿಯಾ ಅನ್ಕೆ ಉಲ್ಲೆ. ಯಾನೊಂದಿ ಕ್ವಶನ್ ಕೇಳು, ಮೇರೊಂಜಿ ಪನ್ಪುಂಜ ಐಕ್. ಬಾಯ್ ಬಾಯ್. ಬೊಂಬೈದ ಮಾಮಿ ಪಿದಾಡಿಯರು. ಆ ಲಚ್ಚುನ ಕೈಟುಂಡು ಆಯ್ತು ಡಾಲರ ಮಾಮಿ ನನೇಪ. ನೆಕ್ಸ್ಟ್ ಇಯರ್. ನೆಕ್ಸ್ಟ್ ಇಯರಾ? ತುಗೆ ಇದು ತೋಜರ್ ಇಂಚಲ್ಲಿ ಇಂಚಿ ಬಲ್ಲಿ. ಓಡಿ ಈ ಲೆಕ್ಕ ಅಲ್ಪ ಮಡ್ತು ಮಡ್ತು ಹಾಕಿ ಆಯ್ತಾ? ಬಾಯ್ ಪಡ್ಲೆ. ನನೇಪ ನೆಕ್ಸ್ಟ್ ಇಯರ್. ಪನ್ಪುಜ. ಲಾಲು ಲಕ್ಕಿ ಲಾಲು. ಬಾಯ್ ಪಡ್ಲೆ. ಐನ್ ಬಾಯಿ ಗಾಡುನಾ? ಬಾಯ್ ಪಡ್ಲೆ. ಅವನ ಅಮ್ಮ ಕತೆ ಮಗ ಕೊಲ್ಲೆ, ಅಮ್ಮಗ ಕೊಲ್ಲೆ. ಇಜ್ಜಿ. ಅಮ್ಮಗು ಅಮ್ಮಗ. ಎನ್ನ ಅಯ್ಯ ಇಜ್ಜಿಯ ಬಾಬಾನೆಯ ಎಂಚಿನ ಕೆನ್ನಿ ಬಾಬಾನ. ಅಪ್ಪ ಇರೇಗ್ಲೆ ಎಂಕಲ ಕೊಡು. ಅವು ಬಾಬಾದಾನೆ ಕೊರಪು ಜಾಲು. ಅಯ್ಯ ಬರ್ತೇನೆ ರಿಕ್ಷಾ. ಅಪ್ಪ. ಬಾಯ್ ಬಾಯ್ ಮಾಮಿ. Bye bye. Happy journey. Bye bye. Happy journey. Bye bye. Happy ಇಂದು ಒಲ್ಚ ಬತ್ತುಂಡು ಇಂದೇ ತುಲೆ ಮಾಮಿ ಪೋಂದುಲ್ಲೇರು. ಅಪ್ಪುನ ಪೋಯೆ ಒಟ್ಟಿಗೆ, ಅಪ್ಪುನ ಫ್ರೆಂಡ್ನ ರಿಕ್ಷಾ. ಸೊ ಐಟಂಚ ಪೋಂದುಲ್ಲೆ. ಬಾಯ್ ಮಾಮಿ. ಬಾಯ್ ಬಾಯ್ ಬಾಯ್. ಇಂಡಿಯಾನ ರಿಕ್ಷೆ ಮಾಮಿನಿ ಪೋಪುನಿ, ಅಪ್ಪುನ ಫ್ರೆಂಡ್ ಜೀವಿತ ಬಾಲೆಲ್ಲ ತಂದು ಹೋಯಿರು. ಎಸ್, ಇನಿತಾ ಆಟಿ ಅಮಾವಾಸ್ಯದ ವ್ಲಾಗ್ ನಿಮಗೆ ಇಷ್ಟ ಆದ್ರೆ ಫಲಿದೆ. ಸತ್ಯ ನಾನು ಆಫೀಸಿಗೆ ಬೈದೆ. ಸೊ ಈ ಇನಿತಾ ವ್ಲಾಗ್ ಇಡೀ ಬೇಗ ಎಂಡ್ ಮಲ್ತೊಂದುಲ್ಲೆ. ಬೊಲ್ಪುಗೆ ಒಂದು 10 ಗಂಟೆ ಆಂಡ್, ನಾನು 10 10 ಗಂಟೆ ಆಂಡ್. ಸೊ ಇತ್ತೆ ಎಂಡ್ ಮಲ್ತೊಂದುಲ್ಲೆ. ಸೊ ಇನಿತಾ ವ್ಲಾಗ್ ಇಷ್ಟ ಆದಿತ್ನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀನಿ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ವಿಜಯ್ ಕವಿದಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ಮಲ್ಪಲೆ ಅನ್ಪ. ನಂದು ಇಲ್ಲದ ವ್ಲಾಗ್ ತಿಕ್ಕ. Bye, take care.